ಹಲೋ ಗೈಸ್, ಪೂರರಿಗೆ ನಮಸ್ಕಾರ, ಪೂರರಿಗಳ ಸ್ವಾಗತ. ಅಂಚನೆ ಪೂರಲ್ಲ ಹುಷಾರಲ್ಲ ಪೂರಲ್ಲ ಸೌಖ್ಯನತ ಗಾಯ್ಸ್ ಬಳಿ ನಮ್ಮಿನಿ ದಾಯ್ತೆ ಮನ್ಪೇರು ಒಪ್ಪಣ ಪಂಟ ನಮ್ಮ ಓರಿಬೀಸ್ ಅಂಚ ಮನ್ಪೇರು ಅಂಚ ಪನ್ಪುಣ ಗೊತ್ತು ಇಂಗ್ಲೀಷ್ ಓರಿಬೀಸ್ ಮನ್ಪೇರು ನಮ್ಮ ಕಾಯಿ ಇಪ್ಪು ನೆಲ್ಲಿಯ ಕಾಯಿ ನೀರಿಗೆ ಪಾಡ್ತಾನ ಮಲ್ಲೆ ಹಾಪುಡು ನೀರಿಗೆ ಪಾಡ್ತಾನ ಆಯ್ತಾಪುಂಡು ಮಲ್ಲೆ ಹಾಪುಡು ಗಾಯ್ಸ್ ಅಂಚಿನ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪುಗ ಅವು ಎಕ್ಸ್ಪೆರಿಮೆಂಟ್ ಹತ್ತು ಆಕ ನಿಕ್ಲೆ ಗೊತ್ತುಪ್ಪು ಐಗೋ ಪ್ಯಾಕೆಟ್ಗೆ 5 ರೂಪಾಯಿ 10 ರೂಪಾಯಿ ತಿಕ್ಕೊಂಡು ನಮ್ಮ ಆನ್ಲೈನ್ ಅಂತ ಚೂರು ಕಡಿಮೆ ತಿಕ್ಕೊಂಡು ಓರಿಬೀಸ್ ಪನ್ಪೇರು ಓರ್ಬೀಸ್ ಪನ್ಪೇರು ಗಾಯ್ಸ್ ಬೆಳೆ ತೂಪ ಪೆನಿಕ್ಲಿ ಯಾನು ಕೊಂತಿನ ಪುತ್ತೂರು ಹುಡುದು ತುಲೆ ನಿಕ್ಲಿ ತೋಜಿನ ಹೊತ್ತುಜಿ ತುಲೆ ಗೈಸ್ ನೆಟ್ಟೊಂಜಿ ಅದು ನೂತ ಪತ್ತ ಅಯ್ಯೋ ಅನೇತ ಉಂಡು ಕಾಯಿ ತುಲೆ ಇಂದೆ ಓರಿಬೀಸ್ ಇಂದಿನ ದಿಡಿದು ನಮ್ಮ ಕಿಡ್ಲೈನ್ ಎಕ್ಸ್ಪೆರಿಮೆಂಟ್ ಮಾಡ್ಬೇಕಾ ದಾಯ್ತು ಎಕ್ಸ್ಪೆರಿಮೆಂಟ್ ಪಂಡ ನಮ್ಮ ಈ ಕಾಯಿನ ನೀರಿಗೆ ಬಡ್ದಾನ ಮಲ್ಲ ಹಾಪುಂಡು ಮಲ್ಲಾಯಿನ ಹಿಡಿದುಕ ನಮ್ಮ ಚೂರು ಬೆಚ್ಚಾಗಿದೆ ಹಿಡಿದು ದಾಯ್ತು ಹಾಪುಂಡು ತೂಕ ಗೈಸ್ ಬಳೆ ಅಂಚನೆ ಪೂರೆಲ್ಲ ನಮ್ಮ ಏಪಲ ಕುಷ್ಟುಪುಡು ಏಪಲ ತೇಲ್ತದು ಪುಡು ಗಾಯ್ಸ್ ಅಂಚನೆ ನಮ್ಮ ಇಂಥ ವಿಡಿಯೋನ ಶುರು ಮಾಡ್ಬೇಕು ಗಾಯ್ಸ್ ಬಲೆ ಪೋದು ನಮ್ಮ ಕಿಡ್ಲಾಯನ ಓರ್ಬೀಸ್ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು ಗಾಯ್ಸ್ ಬಲೆ. ಹಲೋ ಗಾಯ್ಸ್ ಏನು ಏಪಲ ಪನ್ಪುಣಂಚನೆ ತೋಟ ಉಳ್ಳ ಗಾಯ್ಸ್ ಕಿಡ್ಲಾಯನ ಬರ್ಸ ಆಗ್ತದೆ ಪೂರ ತೋಟ ಪೂರ ಚಂಡಿ ಆತಂಡು ನಿಕ್ಲಿ ಗ್ರೇಪರ್ ತೋಟ ಏರ್ನ ತೋಟ ಎಂಕ್ಲನಲ್ಲತ್ತೆ ಎನ್ನ ರೂಮ್ ಎಂಕ್ಲ ಇಲ್ಲದ ರೂಮ್ ತಲ್ಪರ್ದು ಗಿಟ್ಟಾರ ಪುಣ ತೋಟ ತಿಕ್ಕೊಂಡು ಆ ತೋಟ ಉಳು ವಿಶೇಷ ಆಯ್ತು ಪಂಡ ಉಳು ದಿಂಜ ಕೊಕ್ಕದ ಮರ ಉಂಡು ಕೊಕ್ಕೊಂಡು ಗಾಯ್ಸ್ ತುಲೆ ಕೊಕ್ಕೊಂಡು ಗಾಯ್ಸ್ ತುಲೆ ಒಂದು ಕಾಯಿ ಇತ್ತೆ ಕೊಕ್ಕದ ಸೀಸನ್ ಆಗ್ತದೆ ಆಯ್ತಾ ಕಾಯಿ ಪೂರ ಲತ್ತು ಪೂರ ಹಾಳಾದನದೆ ತುಲೆ ನಿಂಗೆ ತೋಟದ ವೀಡಿಯೋ ತಪ್ಪುಣ ಗೈಸ್ ಕಿಡ್ಲೈನ ಕೊಕ್ಕ ತುಲೆ ಕಾಯಿ ಕೊಕ್ಕ ನಮಗೆ ಕಾಯಿ ಕೊಕ್ಕದಲ್ಲ ಬೋರ್ಚಿ ತುಲೆ ಪೂರ ಕಾಯಿ ದನ ಬಂಡ ಕೊಕ್ಕದ ಸೀಸನ್ ಅತ್ತ ಅಂಚನೆ ಪರಂದುನ ಸೀಸನ್ ಅತ್ತ ನಾನು ಅಂತ ಹೊಂಜಿ ಹಿಂಗಳು ಕರಿತಾನ ಎಡ್ಡೆ ಪರಂದುಂಡು ಗೈಸ್ ಎಡಿದ ಕೊಕ್ಕ ಅಂತ ಕೊಯ್ದು ಮಾರ್ಬೇರೆ ಇತ್ತ ಕೊಕ್ಕ ರೇಟ್ ಏತು ಗೊತ್ತು ಗೈಸ್ ನಮ್ಗೆ ಕೊಕ್ಕದ ವಿಷಯ ಹತ್ತೀನಿ ಬೋಡ ಇನ್ನು ನಮಕ್ಕಿನಿ ಓರ್ಬೀಸ್ ಇಜ್ಜ ಐನ ಎಕ್ಸ್ಪೆರಿಮೆಂಟ್ ಮನ್ಪಿರೋಪ್ನ ಗೈಸ್ ಬಲೆ ಕಿಡ್ಲೈನ ಎಕ್ಸ್ಪೆರಿಮೆಂಟ್ ಮನ್ಬೇಕು ಗೈಸ್ ಬಲೆ ತುಲೆ ಅಡ್ಡಿಪೊಳಿ ಐನ ತುಲೆ ಓರ್ಬೀಸ್ ನೆ ಕೊಂಜಿ ಪ್ಯಾಕೆಟ್ 10 ರೂಪಾಯಿ ಇರ್ಪುಂಡು ಎಂಕ್ಲೆ ಊರುದ ತಿಕ್ಕಿ ಜಂಕ್ ಏನು ಪುತ್ತೂರು ಹುಡುದು ಬಣ್ಣದ ತೊಗೊತಾನೆ ಗೈಸ್ ನಮ್ಮಂದೇನು ಪೂರ ಗಿಚ್ಚಿದು ಈ ಪಾತ್ರೆಗೆ ಬಾಡ್ಕ ಗೈಸ್ ಐಡ್ದಕ್ಕ ನೀರು ದಿಂಜದು ಅರ್ಧ ಗಂಟೆ ದಿಡಿದು ಐಡ್ದಕ್ಕ ಎಕ್ಸ್ಪೆರಿಮೆಂಟ್ ಶುರು ಅನ್ಬೇಕು ಗೈಸ್ ಬಲೆ ಪೋದು ನಮ್ಮ ಫಸ್ಟ್ಗೆ ಈ ಪ್ಯಾಕೆಟ್ನ ಪೂರ ಗಿಚ್ಚಿದು ಈ ಪಾತ್ರೆದುಲೈ ಬಾಡ್ಕ ಗೈಸ್ ಐಡ್ದಕ್ಕ ನಮ್ಮ ಕಿಡ್ಲೈನೆ ಎಕ್ಸ್ಪೆರಿಮೆಂಟ್ ಪನ್ಪುಗ ದಾಯ್ತು ಎಕ್ಸ್ಪೆರಿಮೆಂಟ್ ಪಂಡ ನಮ್ಮ ಅವು ಕಾಯಿ ಮಲ್ಲೆ ಹಾಪುಂಡು ಓರ್ಬೀಸ್ ಮಲ್ಲೆ ಆದನಾಗ ಐನು ಬೆಚ್ಚದಿರ್ದು ಅಂಡ ದಾಯ್ತು ಹಾಪುಂಡು ತೂಕ ಗೈಸ್ ಬಲ್ಲೆ ಪೋದು ಕಿಡ್ಲೈನ್ ಎಕ್ಸ್ಪೆರಿಮೆಂಟ್ ಪನ್ಪುಗ ದಿಂಜ ಪೊರ್ತು ಕಾಪುಂಡು ಏನು ಪಂಡ ಓರ್ಬೀಸ್ ಅತ್ತ ಅವು ನೀರಿಗೆ ಬಾಡಿರ ಬೊದುಲು ಯಾರ ದಿಂಜ ಪೊರ್ತು ಬೋಡು ಗೈಸ್ ಬಲ್ಲೆ ಪೋದು ನಮ್ಮ ಕಿಡ್ಲೈನ್ ಎಕ್ಸ್ಪೆರಿಮೆಂಟ್ ಪನ್ಪುಗ ಫಸ್ಟಿಗೆ ನಮ್ಮ ಗಿಚ್ಚಿದು ಏನು ಪಾತ್ರೆಗೆ ಬಾಡ್ಕ ಗೈಸ್ ನಮ್ಮ ಓರ್ಬೀಸ್ನ ಪೂರ ಪ್ಯಾಕೆಟ್ ಗಿಚ್ಚಿದು ಪಾತ್ರೆಗೆ ಬಾಡಿಯ ಗೈಸ್ ತುಲೆ ಒಂದು ಮಂಜಲ್ ಕಲರ್ದ ಓರ್ಬೀಸ್ ರೀತಿಯಲ್ಲಿ ಉಂಡು ನಾನು ನೀರಿಗೆ ಪಾರ್ದನ ಮಲ್ಲೆ ಹಾಪುಂಡು ದಿಂಜ ಪೊರ್ತು ಕರಿದನ ಮಲ್ಲೆ ಹಾಪುಂಡು ಐಡ್ದಕ್ಕೆ ದಾಯ್ತು ಬಂದ್ಬಿಡು ಪಂಡ ನಮ್ಮ ಎಕ್ಸ್ಪೆರಿಮೆಂಟ್ ಶುರು ಅನ್ಬಿಡು ಗೈಸ್ ಫಸ್ಟಿಗೆ ನಮ್ಮ ಓರ್ಬೀಸ್ ಸುಮಾರು ಉಂಡ 100 ಚಿಲ್ಲರೆ ಉಂಡ ತೋಜುಂಡು ನಮ್ಮ ನೀರು ಮೈಪುಗ ಫುಲ್ಲು ಮೈಪುಗ ನೀರು ಮೈತದು ದಿಂಜ ಪೊರ್ತು ಕರಿನ ಹಿಡಿದುಕ ನೇನು ತೂಕ ಗೈಸ್ ದಾಯ ಪಂಡ ನಮ್ಮ ಒಂಜಿ ಎಕ್ಸ್ಪೆರಿಮೆಂಟ್ ಪನ್ಪುಕ ನೆಟ್ ದಾಯ್ತ ಪಂಡ ಒಂದು ಕಾಯಿ ಮಲ್ಲೆ ಹಾಪುಂಡು ಕಾಯಿ ಮಲ್ಲ ಏನು ಹಿಡಿದುಕ ದಾಯ್ತ ಪನ್ಬಿಡು ಪಂಡ ನಮ್ಮ ಬೆಚ್ಚಗೆ ಹಿಡಿದು ಅವು ದಾಯ್ತ ಹಾಪುಂಡು ತೂಕ ಗೈಸ್ ಬಲೆ ತುಲೆ ಗೈಸ್ ನಮ್ಮ ನೀರಿಗೆ ಪಾಡಿ ಓರ್ಬೀಸ್ನ ಐಡ್ದಕ್ಕೆ ನಮ್ಮ ಇನ್ನು ಬೆಚ್ಚಗೆ ಹಿಡಿದು ಎಕ್ಸ್ಪೆರಿಮೆಂಟ್ ಶುರು ಮಾಡ್ಬೇಕು ಗೈಸ್ ಬಲೆ. ಹಲೋ ಗಾಯ್ಸ್ ಈ ಓರ್ಬೀಸ್ನ ತುಲೆ ನಿಕ್ಲೆ ಚೂರು ಮಲ್ಲ ಒಂದು ಬತ್ತುಂಡು ಅಡ್ಡಿ ಪೊಲ್ಟೆ ಮಲ್ಲ ಒಂದು ಬತ್ತುಂಡು ಕಿಡ್ಕಚ್ಚಿ ಮಲ್ಲ ಒಂದು ಬತ್ತುಂಡು ತುಲೆ ನಿಕ್ಲೆ ತುಲೆ ಎಲ್ಲೆಡೆ ಬೊದಲು ಒಂದುಂಡು ಚೂರು ಎಲ್ಲಿ ಎತ್ತುಂಡು ಚೂರು ಬೊದಲ್ದು ಮಲ್ಲ ಒಂದು ಬತ್ತುಂಡು ನಮ್ಮ ದಿಂಜ ಪೊರ್ತು ಕರಿದು ತೂಕ ಗೈಸ್ ತುಲೆ ಚೂರು ಮಲ್ಲ ಐಜೆ ನಿಕ್ಲೆ ತುಲೆ ಎಕಡೆ ಎತ್ತು ಎಲ್ಲಿ ಎತ್ತುಂಡು ಇದು ಎತ್ತು ಚೂರು ಮಲ್ಲ ಅಂಡ್ ಗೈಸ್ ಐಡ್ದಕ್ಕೆ ಕಾತದು ಬರ್ಕ ಗೈಸ್ ಬಲೆ. ಹಲೋ ಗಾಯ್ಸ್ ನಮ್ಮ ಜಿಂಜ ಪೊರ್ತು ಕರಿನ ಹಿಡಿದುಕ ನಮ್ಮ ಓರ್ಬೀಸ್ ಸೋಕಾತನ ನಿಕ್ಲೆ ತುಲೆ ಗೈಸ್ ತುಲೆ ಸೋಕಾದ ನಿಕ್ಲೆ ತುಲೆ ಗೈಸ್ ನಮ್ಮಂದೇನು ಈ ಓರ್ಬೀಸ್ನ ಒಂಜಿ ಪಾತ್ರೆಗೆ ಪಾಡ್ಕ ಒಂಜಿ ಪಿಂಗಾಣಿಗೆ ಒಂಚ ಪಾಡ್ಕ ಗೈಸ್ ಸಾಧಾರಣ ಮಲ್ಲೆ ಆತನು ನಾವು ಒಂಜಿ 2 ಗಂಟೆ ಬರ್ತದಿದೆಯಾ ಸಾಧಾರಣ ಮಲ್ಲೆ ಆತನು ನಾಳ ಮಲ್ಲೆ ಅವು ತುಲೆ ಅಡ್ಡಿ ಪೊಲಿಟೆ ಉಂಟು ತುಲೆ ಕಲರ್ ಉಂಡು ನಮ್ಮ ಒಂಜಿ ಪ್ಲೇಟ್ ಗಿಂಚ ಎತ್ತು ಪಾಡ್ಕ. ಹಲೋ ಗಾಯ್ಸ್ ನಮ್ಮ ಗ್ಯಾಸ್ ಓನ್ ಮಂತದ್ದು ಒಂಜಿ ಪಾತ್ರೆ ದಿಡಿಯಾ ಹಿಡ್ದುಕ ಬೆಚ್ಚೈನ ಹಿಡ್ದುಕ ನಮ್ಮ ಪಾತ್ರ ಬೆಚ್ಚೈನ ಹಿಡ್ದುಕ ಈ ಓರ್ಬೀಸ್ನ ಪಾಡ್ಕ ಓರ್ಬೀಸ್ ಪಾನ್ ಹಿಡ್ದುಕ ದಾಯ್ತಾಪುಂಡು ನಮ್ಮ ತೂಕ ಗೈಸ್ ಬಲೆ ನಮ್ಮ ಪಾತ್ರ ಬೆಚ್ಚಾತಂಡು ನಮ್ಮ ಈ ಓರ್ಬೀಸ್ನ ನೆಕ್ ಪಾಡ್ಕ ದಾಯ್ತಾಪುಂಡು ತೂಕ ಗೈಸ್ ಪಾಡ್ಯ ತುಲೆ ಕಲರ್ಫುಲ್ ಉಂಡು ನಿಕ್ಕಿಲೆ ತುಲೆ ದಾಯ್ತಾಪುಂಡು ಗೊತ್ತುಜಿ ತೂಕ ಅಡ್ಡಿ ಬಲ್ಟಿ ಬೆಚ್ಚ ಒಂದುಂಡು ದಾಯ್ತಾಪುಂಡು ಗೊತ್ತುಜಿ ನಮ್ಮ ಕೂದುವಳ ದಾಯ್ತಾಪುಂಡು ಗೊತ್ತುಜಿ ತುಲೆ ಓರ್ಬೀಸ್ ನೀರು ಹಾಪುಂಡ ಅಂಚನೆ ಉರಿಪುಣ ತೂಕ ಗೈಸ್ ಕಿಡ್ಲೈನ್ ಎಕ್ಸ್ಪೆರಿಮೆಂಟ್ ಗೈಸ್ ನಿಕ್ಲೆ ತುಲೆ
ಆಯ್ತಾ ಮುದುಕ ಒಂತೊರ್ದು ಕಾಪುಗ ಅದು ಇಂಜ ಬರ್ತದೆ ಕಾತಿನೊಡ್ದಕ್ಕೆ ಬೆಚ್ಚಾದು ಚೂಡಾದು ನಮ್ಮ ಪಾತ್ರ ಅಡ್ಡಿಬೊಲ್ಟೆ ಬೆಚ್ಚ ಒಂದುಂಡು ಕೀಡಿಲಾದ ಬೆಚ್ಚ ಒಂದುಂಡು ಗೈಸ್ ತುಕ ಪುಗೆ ಪೋಪುಂಡು ತುಲೆ ಪುಗೆ ಹೋಪುಂಡು ತುಲೆ ದಾಯ್ತಾಪನು ಗೊತ್ತುಜಿ ಹಲೋ ಗಾಯ್ಸ್ ನಮ್ಮ ಓರ್ಬಿಸ್ ಪೂರ ಕಟ್ಟದು ರಟ್ಟೊಂದುಂಡು ಕಿಡ್ಲಾದ ಕಿಡ್ಕಚದ ರಟ್ಟೊಂದುಂಡು ಒಂದು ದಾಯ ವಿಡಿಯೋ ಮಾಂತನೆ ಪಂಡ ಒಂಜಿ ಕುತೋಲಡು ಮಾಂತನೆ ಒಂಜಿ ದಾಯ್ತಾಪಣ್ಣು ತೂಯಿನೆ ಆತೆ ಒಂಜಿ ಕಿಡ್ಲಾಯಿನ ವಿಡಿಯೋ ಇಷ್ಟನ್ನ ಲೈಕ್ ಮಾಡ್ಬಿಳೆ ತುಳಿ ಓರ್ಬಿಸ್ ಪೂರ ಕಟ್ಟದು ಕರಾದು ಪೋಂದುಂಡು ಸಡನ್ನೆ ದಾಲ ಕರಪ್ಪುಜಿ ತುಳಿ ಕರಾದು ಪೋಂದುಂಡು ಗಾಯ್ಸ್ ಈತೆ ರಿಯಾಕ್ಷನ್ ದಾಲ ಅಂಚ ಕಟ್ಟಾಪನ ಆತೆ ನಮ್ಮ ಸಡನ್ನೆ ದಾಲ ಒಂದು ಕರಾದು ದಾಲ ಪೋಪುಜಿ ಗಾಯ್ಸ್ ಇಷ್ಟನ್ನ ಲೈಕ್ ಅನ್ಬಿಳೆ ಗಾಯ್ಸ್ ಹಲೋ ಗಾಯ್ಸ್ ನಮ್ಮ ಕಿಡ್ಕಚಾದು ನಮ್ಮ ಓರ್ಬಿಸ್ ದ ಎಕ್ಸ್ಪೆರಿಮೆಂಟ್ ಆಂಡ್ ಕಿಡ್ಲಾದ ಆಂಡ್ ಕಿಡ್ಕಚಾದು ಅಡಿಪೊಲ್ಟೆ ಆಂಡ್ ಗಾಯ್ಸ್ ಈ ಎಕ್ಸ್ಪೆರಿಮೆಂಟ್ ದಾಯ ಮಂತನೆ ಮಂಟ ಇಂಚಾನೆ ಪೊಕ್ಕಡೆ ಕುಸಲ್ಗು ಮಂತನೆ ಅವು ದಾಯ್ತ ಆಪುನ ಅಂಡ್ ತುಯಿನೆ ಆತೆ ನಮ್ಮ ಬೆಚ್ಚಾಗ ಓರ್ಬಿಸ್ನ ತಿರ್ದಾನ ದಾಯ್ತ ಆಪುನ ತುಯಿನೆ ಆತೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಾಮೆಂಟ್ ಮಾಡ್ಬಿಳೆ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಿಟ್ಟಾನೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ ಅಂಚನೆ ಇಂಚಿನ ಇಂಟ್ರೆಸ್ಟಿಂಗ್ ಏನೋ ವಿಡಿಯೋ ಅಂತ ಪಾಡೊಂದು ಗಾಯ್ಸ್ ಆಡುಂಟ ಪೂರರ್ಗಳ ಇಂಥ ಒಂದು ಕುಟ್ಟೆನ ಓರ್ಬಿಸ್ ಎಕ್ಸ್ಪೆರಿಮೆಂಟ್ ವಿಡಿಯೋ ಗುಡ್ ಬೈ ಬಂದೊಂದು ಎಲ್ಲದಕ್ಕೆ ಗಾಯ್ಸ್ ಆಡುಂಟ ಪೂರರ್ಗಳ Bye bye. ಹಲೋ ಗೈಸ್ ಈ ಪಾತ್ರ ಭಯಂಕರ ಬೆಚ್ಚುಂಡು ಆಂಡ್ ಅಂದೆ ಕೈ ಮಾಡಿಯಾರಪ್ಪನು ತುಳಿ ದಾನ ಒಂದು ಚೂರು ಚೌಳಿ ಉಂಡು ಗೈಸ್ ಪೂರ ಕಟ್ಟಾದ ಪೋತುಂಡು ಗೈಸ್ ನಿಂಗೆ ತುಳಿ ಪೂರ ಕಟ್ಟಾದ ಪೋತುಂಡು ಅಡ್ಡಿ ಬೊಲ್ಟಿ ಕಟ್ಟಾದ ಪೋತುಂಡು